Hi friends, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬೆತ್ತಿದ ಸೊಲ್ಮೆಲು. ಎಂಚುಲ್ಲರ್ ಮಾತೆರ್ಲ? ಇನ್ನಿತ ವ್ಲೋಗುಡು ಯಾನು ಕೆಲವೊಂಜಿ ಟಿಪ್ಸ್ ಪನೊಂದುಲ್ಲೆ. ಉಂದು ಅಟಿಲ್ದ ಕೊನೆಟ್ ಮಾತ್ರೆ ಅತ್ತು, ಬೇತೆ ಕಡೆಡ್ಲ ನಿಕ್ಲೆಗ್ ಯೂಸ್ ಆಪುಂಡು. ಈ ಟಿಪ್ಸ್ನ್ ಪೂರ ನಿಕಲು ಒರ ಯೂಸ್ ಮಲ್ತೂಲೆ, ನಿಕ್ಲೆಗ್ಲ ಇಷ್ಟ ಆಪುಂಡು. ಅಂಚೆನೆ ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದಿನ ಶೇರ್ ಮಲ್ಪಲೆ. ನಿಕ್ಲೆಗ್ ಈ ಟಿಪ್ಸ್ ಪೂರ ಗೊತ್ತುಪ್ಪು, ಆಂಡ ಕೆಲವರೆಗ್ ಮಾತ್ರ ಗೊತ್ತು ಪಂದೆ ಉಪ್ಪು. ಅಂಚಾದ ನಿಕ್ಲೆಗ್ ಪನೊಂದುಲ್ಲೆ ಒಂದೇನ. ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಚ್ಚಿ. ಇತ್ತೆ ಫಸ್ಟ್ the ಟಿಪ್ಪನ್ ತೂಕ ಬಲೆ. ಇತ್ತೆ ನಮ್ಮ ಫಸ್ಟ್ the tip ತೂಕ. ಮಾತೆರ್ಲ ಕಾಜಿ ಪಾಡುವರು ನಿಕಲು. ಕೆಲವೊಂದು ಸರಿ ಕೈಕ್ ಕಾಜಿ ಪಾಡ್ರೆ ಆಪುಜಿ. ಐಕೊಂಜಿ ಟಿಪ್ ಪನ್ಪೇನ. ಉಂದು ಕಾಜಿ, ಉಂದು ಮರತ ಪೂರ ಉಂಡು. ಅವು ಸೋಪ್ ಪಾಡ್ಂಡ ಹಾಳಾಪುಂಡು. ಐಕೊಂಜಿ ಟಿಪ್ ಪನ್ಪೇನ. ನಿಕುಲು ಸಾಕ್ಸ್ ಪಾಡುವರು ಪೂರೆರ್ಲ. ಉಂದೊಂಚೂರು ದಪ್ಪದ ಸಾಕ್ಸ್ ದೆತೊನ್ಲೆ. ಜೋಕುಲ್ನ ಸಾಕ್ಸ್ನ ದೆತೊಂದು ಕೈಕ್ ಪಾಡ್ಲೆ. ಇತ್ತೆ ಸಾಕ್ಸ್ದ ಮಿತ್ತೆ ನಿಕಲು ಕಾಜಿನ್ ಪಾಡ್ಲೆ. ಈ ಟಿಪ್ಸ್ ದಾಯ ಪಂಡ, ಸೋಪ್ ಪಾಡ್ಂಡ ನಿಕಲ್ನ ಕಾಜಿ ಪೂರ ಹಾಳಾಪುಂಡು. ಬೊಕ ಪಿದಡ್ನಗ ಪೂರ ರಗಳೆ. ಅಂಚಾದ್ ಯಾನ್ ಉಂದೆನ್ ತೂಪೊಂದುಲ್ಲೆ. ತೂಲೆ, ಏತ್ ಆರಾಮಡೆ ಕಾಜಿ ಪೋಂಡು. ಬೊಕ ಸಾಕ್ಸ್ ದೆಪ್ಪುಲೆ. ನಿಕ್ಲೆಗ್ ಕೈಕ್ ಗಾಯಲ ಆಪುಜಿ. ಬೊಕ ಆರಾಮಡ್ ಪಾಡೊಲಿ. ಬೇಗ ಬೇಗ ಪಾಡ್ರೆಲ ಆಪುಂಡು. ತೂಲೆ, ಏತ್ ಪೊರ್ಲಾಂಡತೆ. ಒಂಜೆನೆ ಮಾತ ಕಾಜಿನ್ಲ ಇತ್ತೆ ಪಾಡ್ಗ. ಸಾಕ್ಸ್ ದೆಪ್ಪೊಡೊಂದು ಇಜ್ಜಿ, ಯಾನ್ ನಿಕ್ಲೆಗ್ ತೂಪಾಯರೆ ದೈದಿನಾತೆ. ಸಾಕ್ಸ್ ಪಾಡ್ದು ಪೂರ ಕಾಜಿನ್ಲ ಒರನೆ ಪಾಡ್ಲೆ. ಉಂದು ಟಿಪ್ ಪೂರ ನಿಕ್ಲೆಗ್ ಗೊತ್ತುಪ್ಪು, ಆಂಡಲ ಪನ್ಪೇನ. ಇತ್ತೆ ನಿಕುಲು ಫಂಕ್ಷನ್ ಪೂರ ಪೋದು ಕಾಜಿನ್ ದೆಪ್ಪೊಡು. ಐಕ್ಲ ಅಂಚೆನೆ ಸಾಕ್ಸ್ ಪಾಡ್ದು ದೆಪ್ಪುಲೆ. ಆರಾಮಡೆ ಬರ್ಪುಂಡು. ಬೊಕ ಬೇನೆ ಪೂರ ದಾಲ ಆಪುಜಿ, ಗಾಯಲ ಆಪುಜಿ. ಉಂದು ಇಂಚಿಂದ ಕಾಜಿಗ್ ಪೂರ ಎಡ್ಡೆ ಆಪುಂಡು. ದಪ್ಪ ದಪ್ಪದ ಕಾಜಿ ಪೂರ ಬರ್ಪುಂಡು ತೂಲೆ, ಐಕ್ ಪೂರ ಬಾರಿ ಎಡ್ಡೆ ಆಪುಂಡು. ಇತ್ತೆ ಯಾನ್ ಆರಾಮಡೆ ದೆತ್ತೊಂದುಲ್ಲೆ. ಈ ಟಿಪ್ಸ್ ನಿಕ್ಲು ಯೂಸ್ ಮಲ್ಪಲೆ, ಮಸ್ತ್ ಯೂಸ್ ಆಪುಂಡು ನಿಕ್ಲೆಗ್. ಪೊಣ್ಣುಲೆಗ್ ಉಂದು ಮಸ್ತ್ ಎಡ್ಡೆ ಟಿಪ್ಸ್. ತೂಲೆ, ಕೈಲ ದಾಲ ಆಯ್ಜಿ, ಕಾಜಿಲ ಪಾಡ್ದಾಂಡ್. ದೆಪ್ಪೆರ್ಲ ಸುಲಭ. ಅಂಚೆನೆ ಒಂದೆನ್ ಟ್ರೈ ಮಲ್ಪಲೆ, ಕಮೆಂಟ್ಸ್ ಪಾಡ್ಲೆ. ನಿಕ್ಲೆಗ್ ಉಂದು ಇಷ್ಟ ಆಪುಂಡು ಟಿಪ್ಸ್. ಇತ್ತೆ ಎಂಕ್ಲು ಸೆಕೆಂಡ್ ದ ಟಿಪ್ಸ್ ತೂಕ. ಮೂಲು ಎಂಕ್ಲೆಗ್ ಇತ್ತೆ ಸೀಸನ್ ಬಟಾಣಿ ಬೊಕ ಅವರೆಕಾಳು ಪೂರ ಸೀಸನ್. ಮೂಲು ಒರಾನೆ ಕಂತುದು ಅವೆನ್ ಚೋಲಿ ಪೂರ ದಿತ್ತುದು ಐತ ಬಿತ್ತುನು ಬೇತೆ ಮಲ್ತುದು ಸ್ಟೋರ್ ಮಲ್ಪುವೆರ್. ಉಂದು ಒಂಜಿ ವರ್ಷ ಮುಟ್ಟಲ ಬರ್ಪುಂಡು. ಪಂಡ ಬಜ್ಜಿ ಬಟಾಣಿ ಬೊಕ ಉಂದು ಅವರೆಕಾಳು ಪಂಡುದು ನೆಟ್ಟ್ ದಾದ ಪೂರ ಮಲ್ಪುವೆರ್ ತೂಲೆ. ಇತ್ತೆ ಐಟ್ ಇತ್ತಿನ ಹಾಳು ಕಾಳು ಪೂರ ದೆತ್ತುದು ದಕ್ಲೆ. ಇತ್ತೆ ತೂಲೆ, ಕಾಳನ್ ಪೂರ ಬೇತೆ ಮಲ್ತುದಾಂಡ್. ಇತ್ತೆ ಒಂಜೆನ್ ಎಂಚ ಸ್ಟೋರ್ ಮಲ್ಪುನು ಪಂಡುದು ಪನ್ಪೆ. ಮಾತೆರ್ಲ zip lock bag ಕನಪೆರ್, ಐಟ್ ಪಾಡುವೆರ್. ಆಂಡ ಐಕ್ ಕಾಸ್ ಕೊರೊಡು. ಇಂಚಿಂದ ಪ್ಯಾಕೆಟ್ ಪೂರ ತಿಕ್ಕುಂಡು ನಿಕ್ಲೆಗ್ ಮಸ್ತ್. ಅವೆನ್ ದಕ್ಕೊಚಿ, ಅವೆನ್ಲ ಯೂಸ್ ಮಲ್ಪೊಲಿ. ತೂಲೆ, ಐಕ್ಲ ಲಾಕ್ ಉಂಡು. ದಾದಾಂಡಲ ಕಾಳು ಇಜ್ಜಿಂಡ ತರಕಾರಿ ಪೂರ ಕಟ್ ಮಲ್ತುದು ಫ್ರಿಜ್ ದುಲಾಯಿ ದೀಯರೆ ಎಡ್ಡೆ ಆಪುಂಡು. ಯಾನ್ ಇತ್ತೆ ನೆತ್ತೊಲಾಯಿ ಪಾಡುವೆ. ಫುಲ್ಲು ಪಾಡೊಚಿ, ಪಂಡ ಫುಲ್ ನಿಲ್ಕೆ ಮಲ್ಪೊಚಿ. ಅರ್ಧ ಪಾಡೊಡು. ಅರ್ಧ ಪಾಡ್ದು ಉಂದೆನ್ ಲಾಕ್ ಮಲ್ತುದು ಫ್ರೀಝರ್ಡ್ ದೀವೊಡು. ಫ್ರಿಜ್ ಅತ್ತ್. ಉಂದು ಏತ್ ಸಮಯಲ ನಿಕ್ಲೆಗ್ ಬರ್ಪುಂಡು. ದಾಲ ಹಾಳಾಪುಜಿ. ಉಂದೆನ್ ಬೋಡಾಂಡ ಮಲ್ತುಲೆ. ಮೂಲು ಪೂರ ಅಂಚೆನೆ ಮಲ್ಪುನು. ಇತ್ತೆ ಸೀಸನ್ಗ್ ಉಂದು ಕಮ್ಮಿಡೆ ತಿಕ್ಕುಂಡು. ಅಂಚಾದ್ ಉಂದೆನ್ ಸ್ಟೋರ್ ಮಲ್ತ್ ದೀಪ ಎಂಕುಲು. ಬೊಕ್ಕ ಪ್ರತಿ ವರ್ಷ ಉಂದೆನ್ ಯೂಸ್ ಮಲ್ಪ. ಉಂದೆನ್ ಇತ್ತೆ ಅವರೆಕಾಳುನು ಮೂಲು ಸಜ್ಜಿಗೆ ಪೂರ ಮಲ್ಪುವೆರ್, ಉಪ್ಪಿಟ್ಟು ಪನ್ಪೆರ್. ಅವೆನ್ ಪೂರ ಮಲ್ಪುವೆರ್ ಮೂಲು. ಅಂಚೆನೆ ಐತ ಮಿಕ್ಸರ್ ಪೂರ ಮಲ್ಪುವೆರ್. ಅವುಲ ಶೋಕ್ ಆಪುಂಡು ಬಾರಿ. ತಿನೇರ್ಲ ಮಸ್ತ್ ಎಡ್ಡೆ ಆಪುಂಡು ಉಂದು. ತೂಲೆ, ಇಂದೆನ್ ಇತ್ತೆ ಯಾನ್ ಫ್ರೀಝರ್ಡ್ ದೀಪೆ, ಫ್ರಿಜ್ಡ್ ಅತ್ತ್. ಇತ್ತೆ ಎಂಕುಲು ನೆಕ್ಸ್ಟ್ ಟಿಪ್ ತೂಕ. ಮಾತೆರ್ನ ಇಲ್ಲಡ್ಲ ಬರ್ಚನೆ ಕಪ್ಪಾಪುಂಡು, ತರೆ ಬಾರ್ಚಿದ್ ಬರ್ಚಿದ್. ಅವೆನ್ ಇತ್ತೆ ಎಂಚ ಕ್ಲೀನ್ ಮಲ್ಪುನು ಪಂಡ ತೂಪಾವೊಂದುಲ್ಲೆ. ಕೆಲವರ್ನ ತರೆಟ್ ಡ್ಯಾಂಡ್ರಫ್ ಪೂರ ಉಪ್ಪುಂಡು. ಐಕ್ ನಿಕುಲು ಏಪಲ ಅವೆನ್ ಕ್ಲೀನ್ ಮಲ್ಪೊಡು. ಐಕ್ ಒಂಜಿ ಬಾಜನ ದೆತ್ತೊನ್ಲೆ. ಐಕ್ ಒಂಚೂರು ಬೆಚ್ಚ ನೀರು ಕೈ ಪಾಡ್ರೆ ಆವೊಡು, ಆತ್ ಮಾತ್ರೆ ಬೆಚ್ಚ ಇತ್ತಂಡ ಯಾವು. ಕೊದಿ ಬರ್ಪುನ ಪೂರ ಪಾಡೊಚ್ಚಿ ಕೂಡ. ಆ ನೀರಿಗೆ ಇತ್ತೆ 1 ರೂಪಾಯಿದ ಶ್ಯಾಂಪು ತಿಕ್ಕುಂಡು ಆರಾಮಡೆ ನಿಕ್ಲೆ ಪೂರ. ಅವೆನ್ ಪಾಡ್ಲೆ. ಒಂಚೂರು ಪಾಂಡ ಯಾವು. ಮಸ್ತ್ ಬರ್ಚನೆ ಇತ್ತಂಡ ಮಸ್ತ್ ಫುಲ್ ಶ್ಯಾಂಪು ಪಾಡ್ಲೆ. ಪಾಡಿ ಬೊಕ ಅವೆನ್ ಕಲತ್ದ್ ನೂರೆ ಪೂರ ಬರ್ಪುಂಡು. ನೂರೆ ಬತ್ತಿ ಬೊಕ್ಕ ನೆಕ್ಕುಂಡತೆ ಲಿಂಬೆ ಪುಳಿ ಪೂಂಟುದಿನ ಐತ ಚೋಲಿ ಮಾತ್ರೆ ಪಾಡೊಡು. ಅವು ದಕ್ಕುನ ಚೋಲಿ ಅವೆನ್ ನೆಕ್ಕ್ ಪಾಡ್ಲೆ. ಅವು ಬರ್ಚನೆಗ್ ಬಾರಿ ಎಡ್ಡೆ. ಪಂಡ ಕೆಲವೆರೆಗ್ ಡ್ಯಾಂಡ್ರಫ್ ಪೂರ ಉಪ್ಪುಂಡು ತೂಲೆ, ಅವು ಎಡ್ಡೆ ಆಪುಂಡು. ಬೊಕ ಶ್ಯಾಂಪು ಪಾಡ್ನೆಕ್ ನಿಕ್ಲೆಗ್ ಎಡ್ಡೆ ಕಮ್ಮೆನ ಬರ್ಪುಂಡು ಬರ್ಚನೆ. ಐತ ಉಲಾಯಿ ಒಂಜಿ 15 ನಿಮಿಷ ಪಾಡೊಡು. ಉಂದು ಇತ್ತೆ ಮುರ್ಕುಜಿ ಎನ್ನ ಬರ್ಚನೆ ಮಲ್ಲ ಉಂಡು ಅಂಚಾದ್ ಇತ್ತೆ ಯಾನ್ ಬೇತೆ ಬಟ್ಟಲ್ಡ್ ಪಾಡ್ದ್ ತೂಪಾವೆ ನಿಕ್ಲೆಗ್. ತೂಲೆ ಬಟ್ಟಲ್ಡ್ ಪಾಡ್ದೆ ಯಾನಿತ್ತೆ ಅವೆನ್ ಒಂಜಿ 15 ನಿಮಿಷ ಅಂಚೆನೆ ಬುಡ್ಲೆ. ಬೇತೆ ಬರ್ಚನೆ ಇತ್ತ್ಂಡಲ ಐತೊಟ್ಟಿಗೆನೆ ಪಾಡ್ಲೆ. ನೆಕ್ಕ್ ನಿಕುಲು ಶ್ಯಾಂಪ್ ಪಾಡೊಡೊಂದಿಜ್ಜಿ ನಿಕುಲು ಕುಂಟರ್ದುನ ಸೋಪ್ ಉಂಡು ತೂಲೆ ಅವೆನ್ಲ ಪಾಡೊಲಿ. ಆಂಡ ಶ್ಯಾಂಪ್ ಪಾಡ್ಂಡ ಎಡ್ಡೆ ಕಮ್ಮೆನ ಬರ್ಪುಂಡು ಬೊಕ ಬೇಗ ಕ್ಲೀನ್ ಆಪುಂಡು. ತೂಲೆ ಇತ್ತೆ 15 ನಿಮಿಷ ಆಯಿ ಬೊಕ್ಕ ನಿಕುಲು ಒಂಜಿ ಬ್ರಷ್ ದೆತೊನ್ಲೆ. ಯಾನ್ ಮುರಾಣಿ ಪಂತೆ ನಿಕ್ಲೆಗ್ ಬ್ರಷ್ನ್ ಪೂರ ದಕ್ಕೊಚಿ ಪರತುಂದು. ಆ ಬ್ರಷ್ಡ್ ಎಡ್ಡೆ ತೆಕ್ಲೆ. ತೂಲೆ ಕುರೆ ಪೂರ ಎಂಚ ಪೋಂದುಂಡು ಮಸ್ತ್ ಕುರೆ ಇತ್ತುಂಡು. ಈ ಟಿಪ್ ನಿಕ್ಲೆಗ್ ಇಷ್ಟ ಆಪುಂಡು, ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಐಕ್ ದಾದ ಮಲ್ಪೊಡು ಗೊತ್ತುಂಡತೆ, ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ, ಪೂರೇರೆಗ್ಲ ಒಂದೆನ್ ಶೇರ್ ಮಲ್ಪಲೆ. ಅಂಚೆನೆ ಫಸ್ಟ್ ತೂಪಿನಕುಲು ಎನ್ನ ಚಾನಲ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಯಾನ್ ಅವೆನ್ ಪೂರ ದಿಕ್ಕುವೆಚೆ ಶೋಕುಡೆ. ಎನ್ನ ವಾಯ್ಸ್ ಒಂಚೂರು ಬೇತೆ ಆತಂಡ್, ಅಡ್ಜಸ್ಟ್ ಮಲ್ತೊನ್ಲೆ, ಪಂಡ ಒಂಚೂರು ಶೀತ ಆತನ ಅಂಚಾದ. ಇತ್ತೆ ಯಾನ್ ಬರ್ಚನೆನ್ ಪೂರ ದಿಕ್ಕುದು ಆಂಡ್ ಇತ್ತೆ ತುಲೆ. ಅವು ಮಸ್ತ್ ಕುರೆ ಇತ್ತುಂಡು ತುಲೆ, ಅಂಚಾದ್ ಒಂಚೂರು ಪೊರ್ತಾಪುಂಡು. ಇಂಚದ ಮೇಟ್ಲ ತುಲೆ ಏತ್ ಕುರೆ ಉಂಡವು. ಯಾನಿತ್ತೆ ಮಾತ ಬರ್ಚನೆನ್ಲ ದೆಕ್ಕುದು ಕನಪೆ. ಇತ್ತೆ ತುಲೆ ಏತ್ ಪೊರ್ಲಾಂಡ್. ಇತ್ತೆ ಅವೆನ್ ಬೇತೆ ನೇರಡು ಹೊರ ದೆಕ್ಲೆ. ಬೊಕ್ಕ ಅವೆನ್ ಒಂಜಿ ಕುಂಟುಡು ಒಚ್ಚೋಡು. ಇಜ್ಜಿಂಡ ನಿಕ್ಲು ದೊಂಬುಡು ದಿಂಡಲ ಆಪುಂಡು. ಯಾನ್ ಮೂಲು ಒಚ್ಚು ತೂಪಾವೊಂದುಲ್ಲೆ. ತುಲೆ ಏತ್ ಪೊರ್ಲಾಂಡ್, ಬೊಲ್ದು ಬೊಲ್ದಾಂಡ್, ಮಸ್ತ್ ಕುರೆ ಇತ್ತುಂಡು ಐಟ್. ಶ್ಯಾಂಪ್ ಪಾಡ್ನೆಕ್ ಎಡ್ಡೆ ಕಮ್ಮೆನ್ನೆಲ ಬರೊಂದುಂಡು. ಈ ಟಿಪ್ಸ್ನ್ಲ ನಿಕ್ಲು ಒರ ಟ್ರೈ ಮಲ್ಪಲೆ. ಇತ್ತೆ ನೆಲ್ಲಿಕಾಯಿದ ಸೀಸನ್. ಮಾತೆರ್ಲ ಪನ್ಪೆರ್ ದಿನೊಕು ಒಂಜಿ ನೆಲ್ಲಿಕಾಯಿ ತಿನ್ಲೆ ಪಂಡುದು, ಇಜ್ಜಿಂಡ ಜ್ಯೂಸ್ ಮಲ್ತ್ ಪರ್ಲೆ ಪಂಡುದು. ಅಂಚೆನೆ ಪರ್ಂಡ ಕೂಲಿ ಪೂರ ಕಪ್ಪಾಪುಂಡು ಬೊಕ ತಿನಿಯರ್ಲ ಎಡ್ಡೆ ಆಪುಜಿ. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ನಿಕಲ್ನ ಇಲ್ಲಡ್ ದಾಳಿಂಬೆ ಇತ್ತುಂಡ ಐತ ಒಟ್ಟಿಗೆ ಮಿಕ್ಸ್ ಮಲ್ತುದು ನಿಕುಲು ಜ್ಯೂಸ್ ಮಲ್ತ್ ಪರೊಲಿ. ಅವು ಎಡ್ಡೆ ಆಪುಂಡು ಬೊಕ ಎಡ್ಡೆಲ ಫ್ರೂಟ್ಸ್ ದೊಟ್ಟಿಗೆ ಗೊತ್ತೇ ಆಪುಜಿ ನಿಕ್ಲೆಗ್ ನೆಲ್ಲಿಕಾಯಿಲ ಜ್ಯೂಸ್ ಮಲ್ತೆ ಪಂಡುದು. ಉಂದೆನ್ ಒರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಮಸ್ತ್ ಯೂಸ್ ಆಪುಂಡು. ಇತ್ತೆ ಯಾನ್ ಐತ ಬಿತ್ತನ್ ಪೂರ ಬೇತೆ ಮಲ್ತೊಂದುಲ್ಲೆ ತುಲೆ ದಾಳಿಂಬೆದ. ಅಂಚೆನೆ ನೆತ್ತ ಚೋಲಿನ್ ಪೂರ ದಕ್ಕೊಚಿ ದುಂಬು ಯಾನ್ ಪನ್ಪೆ ಐತ ಯೂಸ್. ಚೋಲಿನ್ ಪೂರ ದೆತ್ತಿಲೆ ತುಲೆ ಅವೆನ್ ದೆಕ್ಕ್ ದೀವೊಡು. ದಾಳಿಂಬೆನ್ ಪೂರ ಬುಡ್ಪಾದಾಂಡ್ ತುಲೆ ಐಕೆ ನೆಲ್ಲಿಕಾಯಿನ್ಲ ಕಟ್ ಮಲ್ತ್ ಪಾಡೊಡು. ನೆಲ್ಲಿಕಾಯಿ ದಿನಕ್ಕು ಒಂಜಿ ತಿನ್ಲೆ ಜ್ಯೂಸ್ ಮಲ್ತ್ ಪರ್ಲೆ ಪನ್ಪೆರ್. ಅವು ಎಡ್ಡೆ ಕೂಜಲ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು ಉಂದೆನ್ ತಿಂಡ. ಉಂದೆನ್ ತಿನ್ಲೆ. ಅಂಚೆನೆ ಹೆಲ್ತ್ಗ್ಲ ಎಡ್ಡೆ, ಸ್ಕಿನ್ಗ್ಲ ಎಡ್ಡೆ. ಉಂದೊಂಜಿ ಹೆಲ್ತ್ ಟಿಪ್ ಅಂದೇ ನೋನ್ಲೆ. ಇತ್ತೆ ಯಾನ್ ಪೂರ ನೆಲ್ಲಿಕಾಯಿನ್ಲ ಕಟ್ ಮಲ್ತುದು ಪಾಡೊಂದುಲ್ಲೆ. ಅವೆನೊಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ಲೆ. ಪಾಡಿ ಬೊಕ ಐಕ್ ನೀರು ಪೂರ ಪಾಡೊಚ್ಚಿ. ಅಂಚೆನೆ ಅವೆನ ಕಡೆಲೆ ಕಡೆಯಿ ಬೊಕ ಅವೆನ ಒಂಜಿ ಚಾ ಅರೆಪುನೆಟ್ ಅರೆಪಾಲೆ. ಇಜ್ಜಿಂಡ ಅಂಚೆನೆ ಪರೊಲಿ ದಾಲ ತೊಂದರೆ ಇಜ್ಜಿ. ನಿಕ್ಲೆಗ್ ಪರ್ಯೆರೆ ಆಪುಂಡು ಪಂಡ ಪರ್ಲೆ. ಇತ್ತೆ ಯಾನ್ ಜ್ಯೂಸ್ ಆತ್ಂಡ್ ಯಾನ್ ಇತ್ತೆ ಉಂದೆನ್ ಪರ್ಪೆ. ತೂಲೆ ಏತ್ ಕಲರ್ಲ ಅಂಚೆನೆ ಉಪ್ಪುಂಡು ನೆಲ್ಲಿಕಾಯಿ ಪಾಡ್ನೆಕ್. ಉಂದೆನ್ ಒರ ಮಲ್ತುಲೆ. ದಾಳಿಂಬೆ ತಿಂದಾಯಿ ಬೊಕ ನಿಕುಲು ಆಯಿತ ಚೋಲಿನ್ ಪೂರ ದಕ್ಕೊಚಿ. ಅವೆನ್ ನುಂಗಾದ್ ಒಂಜಿ ಬಾಕ್ಸ್ ಪಾಡ್ ದೀಲೆ. ದಾಯೆಗ್ ಪಂಡ ಉಂದೊಂಜಿ ಹೆಲ್ತ್ ಟಿಪ್ ಅಂದೆ ಎನ್ನೊನ್ಲೆ ನಿಕುಲು. ಇತ್ತೆ ಜೋಕ್ಲೆಗ್ ಬೊಡ್ಚಿ ಮಲ್ಲಕ್ಲೆ ಉಪ್ಪಡ್ ಅಕುಲು ದಾದ ಪೂರ ತಿನ್ಪರ್ ತಿಂಡುದು ಅಜೀರ್ಣ ಆಪುಂಡು. ಅಂಚೆನೆ ಲೂಸ್ ಮೋಷನ್ ಸುರು ಆಪುಂಡು. ಅಪಗ ನಿಕುಲು ನೆತ್ತ ಒಂಜಿ ತುಂಡು ನೀರುಗು ಪಾಡ್ದು ಐಕ್ ಒಂಚೂರು ಚಿಟಿಕೆ ಜೀರಿಗೆಲ ಪಾಡ್ದು ಕಷಾಯ ಮಲ್ತ್ ಪರ್ಲೆ. ನಿಕಲ್ನ ಲೂಸ್ ಮೋಷನ್ ಅಡೇನೆ ಉಂತುಂಡು. ಯಾನ್ ತೂಲೆ ಅವೆನ್ ನುಂಗಾದ್ ಕುಪ್ಪಿಡ್ ಪಾಡ್ದು ದೀಪೆ ಅರ್ಜೆಂಟ್ಗ್ ಉಂದು ಬೋಡೆ ಆಪುಂಡು. ನಿಕಲ್ಲ ಉಂದೆನ್ ಮಲ್ತಿಲೆ ನಿಕ್ಲೆಗ್ಲ ಯೂಸ್ ಆಪುಂಡು. ಉಂದೆನ್ ಮಲ್ತುದು ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ, ನಿಕಲ್ ಖಂಡಿತ ಇಷ್ಟ ಆಪುಂಡು ಈ ಟಿಪ್. ತೂಲೆ ಏತ್ ನುಂಗುದುಂಡು, ಇಂಚ ನುಂಗೋಡು ದಾಲ ಆಪುಜಿ, ಉಂದು ಏತ್ ವರ್ಷಲ ಅಂಚೆನೆ ಉಪ್ಪುಂಡು. ಉಂದೆನ್ಲ ಈ ಟಿಪ್ಪನ್ಲ ಟ್ರೈ ಮಲ್ತೂಲೆ. ಈ ಟಿಪ್ ಎನ್ನತ್ ಎನ್ನ ಅಜ್ಜಿನ ಅಜ್ಜಿನಕುಲು ಪೂರ ಇಂಚೆನೆ ಸ್ಟೋರ್ ಮಲ್ತಿಯೊಂತೆರ್. ಏರೆಗಾಂಡಲ ಇಲ್ಲಡ್ ಲೂಸ್ ಮೋಷನ್ ಎಲ್ಯಕಲೆಗ್ ಮಲ್ಲಕಲೆಗ್ ಸುರಾಂಡ ನೆತ್ತನೆ ಕಷಾಯ ಉಪ್ಪುನಿ. ಏರ್ಲ ಡಾಕ್ಟರ್ ನಡೆ ಪೋಂತಿಜೆರ್. ಅವೆನ್ ಯಾನ್ ನಿಕ್ಲೆಗ್ಲ ತೂಪಾವೊಂದುಲ್ಲೆ. ಉಂದೆನ್ ಟ್ರೈ ಮಲ್ಪುಲೆ, ನಿಕ್ಲೆಗೇ ಗೊತ್ತಾಪುಂಡು. ಈ ವ್ಲೋಗುನು ಯಾನ್ ಇಡೆನೆ ಮುಗಿಪಾವೆ. ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತುವಿನೆಕ್ ಸೊಲ್ಮೆಲು.